ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, V2 ರಿಯಾಲ್ಟಿ, ಬ್ಲೋ ಹಾಟ್, KC ಘೀ, ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, SCDCC ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, VK ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ. ಆಹಾನ್ ಶೆಟ್ಟಿ ತಡಪ್ ಸಿನಿಮಾದ ನಾಯಕೆ, ಬಾರ್ಡರ್ 2 ಸಿನಿಮಾಡು ನಾಯಕಿಯಾದ ಅಭಿನಯ ಮಲ್ತದ್ದು ನನ್ನ ಕೆಲವೇ ತಿಂಗಳು ಆ ಸಿನಿಮಾ ಬಿಡುಗಡೆ ಅವರಂಡು ಬೊಲಿ ಪಡೆದ ಬರರಂಡು ಆಹಾನ್ ಶೆಟ್ಟಿ ನಿಕಲ ಮಾತೆರ ಪರವಾದ ಬಿಲಿಯನಲಿಕೆ ದೈನಿತಿ ಕಲಕ್ ಆರ್ತಿ ಪೀರ್ತಿದ ಅರಣಿಗದ ಉಡಾಡಿ ಅದು ಕೊನೊಂದಲ್ಲ ಆಹಾನ್ ಶೆಟ್ಟಿ ಮುಲ್ಕದ ಪಡ್ಡ ಇಲ್ಲದ ಈರಪ್ ಶೆಟ್ರನ ಮಗೆ ಸುನೀಲ್ ಶೆಟ್ರನ ಮಗೆ ಇತ್ತ ನಮ್ಮೊಟ್ಟುಗಲ್ಲರು ಆಹಾನ್ ಶೆಟ್ಟಿ ಮಾತೆರೆಗಳು ಸೊಲ್ಮೇಲು ದುರ್ಗತಿ ಹಾರಿಣಿ ದುರ್ಗಾ ಅಂದ ಬಂದ್ಪೇರು ನಂಗೆ ಓವಾಂಡಲ ಸಮಸ್ಯೆ ಅನಗ ಆ ಸಮಸ್ಯೆಲಿಂದ ದೂರ ಮಲ್ಪನ ಏರ್ಪಂಡ ಅವು ದುರ್ಗೆ ಅಪ್ಪೆ ಉಲ್ಲಾಲ್ದಿ ಅಂಚನೆ ದುರ್ಗೆ ಪನ್ಪಿನಾಲ್ ಕೋಟೆದ ಲೆಕ್ಕ ನಮ್ಮನ್ನು ರಕ್ಷಣೆ ಮಲ್ಪೋಲ್ ಪನ್ನ ಚಿತ್ತನ ಒಂಜಿ ಅರ್ಥಲ ನನ್ನ ಕೆಲವರು ಪನ್ನೊಂದುಲೇರು ಕಲಿಯುಗೊಟ್ಟು ಪಂಡ ಕಲಿಜುಗೊಟ್ಟು ದುರ್ಗೆಲ ಮಹಾಗಣಪತಿ ದೇವರಲ್ಲ ಬಾರಿ ಬೇಗ ನಮ್ಮ ಆಸೆಯನ್ನು ಕೋಡಿ ಎತ್ತವೇರು ಪನ್ನ ಚಿತ್ತಿನ ಪಾತೆರಲ್ಲ ಉಂಡು ಅಂಚಿತ್ತಿನ ಅಪ್ಪೆ ಉಲ್ಲಾಲ್ದಿ ಪಂಡ ದುರ್ಗೆನ ಆರಾಧನೆ ವಿಶೇಷವಾದ ನಡಪು ನಾವು ನಮ್ಮ ಮಾರ್ನಿಮಿದ ಪೊರ್ತು ಒರ್ಮ ದಿನತ ಮಾರ್ನಿಮಿದ ಪೊರ್ತುಡು ಅಪ್ಪೆನು ಮೂಜಿ ರೂಪುಡು ಕಾಳಿಯಾದ ಲಕ್ಷ್ಮಿಯಾದ ಸರಸ್ವತಿಯಾದ ಆರಾಧನೆ ಮಲ್ಪು ನಾವು ನಮ್ಮ ನೆಲತ ಸಂಪ್ರದಾಯ ಅಂಚಿತ್ತಿನ ಮಾರ್ನಿಮಿದ ಪೊರ್ತುಡು ವಿಶೇಷವಾದ ಬರ್ಪಿನವು ಪಿಲಿ ನಲಿಕೆದ ಒಂಜಿ ಪರಂಪರೆ ಇನಿ ಪಿಲಿ ನಲಿಕೆದ ಪರಂಪರೆಗೆ ಶತಮಾನದ ಕಾಲದ ಇತಿಹಾಸ ಇತ್ತು ನಂದಾಂಡಲ ಇನಿ ಎತ್ತುವಾಸು ಬನ್ನಚ್ಚಿತ್ತಿನ ಬೆಪ್ಪು ಗಾಲಿದ ಎರಿಕಿಟಿಕ್ ಪಿಲಿ ನಲಿಕೆದ ಪೊರ್ಲು ತಿರ್ಲು ಕರಾದು ಬೋಪಿನಂಚಿತ್ತಿನ ಪೊರ್ತುಡು ಮಣ್ಣ ಮದ್ಯಾಪಿನಂಚಿತ್ತಿನ ಪೊರ್ತುಡು ಅಲಿಯಾಂತರ ಅಲಿಗುಲಿಯಾಪಿನಂಚಿತ್ತಿನ ಪೊರ್ತುಡು ಅವೇನು ದೇರ್ಪೋಡು ಆ ದೇರ್ಪೋಡು ಲೋಕದ ಬೊಲ್ಪುಗು ಕನ್ನಡು ಲೋಕದ ಮಟ್ಟೆಲ್ಗೆ ಮೂಲ ಒರುಟು ಕೊರಡು ಬನ್ನಚ್ಚಿತ್ತಿನ ದಿಟ್ಟಿಡು ಒರ್ಂಬ ಕಾಲೊರ್ದು ದುಂಬು ಮಿಥುನ್ ರೈಕುಲು ನಮ್ಮ ಟಿವಿದ ಸೇರಿಗಿಡ ಕಠಿಣಂಚಿತ್ತಿನ ಲೇಸು ಪಿಲಿ ನಲಿಕೆ ನಿಕಾನಗನಿಕಲ ಮಾತೆನ ಸಕಾರ ಸಾಕಾಯ್ಡು ಲೋಕ ಮಾನದಿಗೆದ ಒಟ್ಟುಡು ಒರ್ಮನೆ ಎಗ್ಗೆಡುಂಡು ಒರ್ಮನೆ ಎಸಲ್ಡುಂಡು ಈ ಒಂಜಿ ಒರ್ಮನೆ ಎಸಲ್ದ ಈ ಒಂಜಿ ಏಗ್ಯಾಗ್ನಿಗಳನ್ನು ಮಾತಿನ ಕೊಡರ ಮೋಕಿಡೆದುಕೊಂಡೊಂದು ಕಲಕ ಪಿಲಿಕುಲು ಜಪ್ಪುನಂಚಿತ್ತಿನ ಪೊರ್ತುಡು ತೀರ್ಪುಗಾರರು ಮುರ್ತಾತೇರು ವಿಶೇಷವೇನೋ ಒಂಜಿ ಬಿನ್ನೆರ್ಲ ನಂಗೆ ನಮ್ಮೊಟ್ಟಿಗೂ ಒದಗಾದು ಇದರು ಬರಿಯಾತೇರು ಅರ್ನ ಬಕೆಟನ್ನು ಸುರುಟು ಮನ್ಪೆ ಆಹಾನ್ ಶೆಟ್ರ್ ನಮ್ಮ ಬಹುಶಃ ಸಾರಥ ವರ್ಮನತ್ತ ಎಲ್ಪತ್ತ ಒಂಜಿನೇ ಲಡಾಯಿದ ಒಂಜಿ ಕಥೆನ ಆಧಾರದ ಒಂದು ಮಲ್ದಿನಚ್ಚಿತ್ತಿನ ಸಿನಿಮಾ ಬಾರ್ಡರ್ ಐಟು ಸೋನು ನಿಗಮ್ ಪಂದಿನಚ್ಚಿತ್ತಿನ ಪದ ಸಂದೇಶ ಆತೆ ಆ ಕೆಬಿಗ್ ಬೂರ್ನಗನೆ ನಮ್ಮ ಮೇಲ್ತ ರೋಮಲು ಸರ್ತಾಬುಂಡು ದೇಶಭಕ್ತಿ ಜಾಗೃತಿ ಅವನ ಅಂಚಿತ್ತಿನ ಬಾರ್ಡರ್ ಸಿನಿಮಾಡು ಅಭಿನಯ ಮಲ್ದಿನಚ್ಚಿತ್ತಿನ ಸುನೀಲ್ ಶೆಟ್ರನ ಪಾತ್ರಲ ಪ್ರತಿಯವರನ್ನ ಕನ್ನಡಿ ಇನಿಕ್ಲ ಮಾಜಂದೆ ಒರಿದುಂಡು ಅಂಚಿತ್ತಿನ ಪುಗಾರ್ತದ ಸುನೀಲ್ ಶೆಟ್ರನ ಮೋಕೆದ ಮಗೆ ಅಹನ್ ಶೆಟ್ರನ ಮೊಟ್ಟುಗಲೇರು ಬಲವಾನ್ ಪನ್ನಚ್ಚಿತ್ತಿನ ಸಿನಿಮಾದ ಹೊರಟು ಸುನೀಲ್ ಶೆಟ್ರ್ ಬೊಳ್ಳಿ ಪರ್ದೆಗೆ ಪಜ್ಜದಿಯರಂದಾಂಡರ ಆರ್ನ ಮಗೆ ತಡಪನ್ನಚ್ಚಿತ್ತಿನ ಸಿನಿಮಾದ ಹೊರಟು ಅಹನ್ ಶೆಟ್ರ್ ಪಜ್ಜದೀತೇರು ಹಿಂದಿ ಸಿನಿಮಾಗೂ ಬಂಡ ಬಾಲಿವುಡ್ಗೂ ಈತ ಎರಡನೇ ಸಿನಿಮಾ ಬಾರ್ಡರ್ 2 ಅಭಿನಯ ಮಲ್ತೊಂದುಲ್ಲೇರ ಆ ಸಿನಿಮಾಲ ಆಯ್ನದು ಬೇಗ ಬರೋದು ಬಂದ್ಬಿಟ್ಟು ನಂಗೆ ಮಾತ ತುಳುವೆರ ಗಂಜಿ ಹೆಮ್ಮೆ ನಮ್ಮ ಊರ್ದ ಒಂಜಿ ಬಾಲ್ಯ ನಾ ಲಟ್ಟ ಜವನೆ ಇನಿ ಬೆಳ್ಳಿ ಬರ್ದಿಡು ಬಾಲಿವುಡ್ನು ಆಲಿಯುನಂಚಿತ್ತಿನ ಕಾಲ ಖಂಡಿತ ಬಲ್ಲ ಆಯ್ನದು ಬೇಗ ಬರ್ಕೊಂಡು ಬಂದು ನಂಚಿತ್ತಿನ ಪಾತ್ರದ ಒಟ್ಟಿಗೆ ನಿಕಲ ಮಾತೇನ ಆಶೀರ್ವಾದದೊಂಜಿ ತಾಟಿ ಆ ಹೊಸ ನಾಯಕ ನಟಕ ತಿಕ್ಕಣಂದಾಂಡ ಖಂಡಿತವಾದ್ಲ ಖುಷಿ ಅವಳು ಅರೆ ನಿಕಲ ಮಾತೆರ ಪರವಾದ ಮೋಕಿಡ ಎದುಕೊಂಡೊಂದು ಕೂಟದ ಗುರುಕರ್ಲ ನೆಂಚಿತ್ತಿನ ಮಿಥುನ್ ರೈಕ್ಲೇನ್ ಎದುಕೊಂಡೊಂದು 2 ಜನ ತೀರ್ಪುಗಾರರ ನೆಂಚಿತ್ತಿನ ವೆಂಕಟೇಶ್ ಭಟ್ರೆ ನಂಚನೆ KK ಪೇಜ್ ಅವರೆಲ್ಲ ಮೋಕಿಡ ಎದುಕೊಂಡೊಂದು ಇತ್ತ ಪಿಲಿಕ್ಲೇನ್ ಎದುಕೊಂಡು ನಂಚಿತ್ತಿನ ಪೊರ್ತು ಕಲಕ್ ಜಪ್ಪರೆ ಉಲ್ಲೆರು ಮುಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್
ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬಿಕಾ ಹುಲಿಗಳು ಖುಷಿಯಾತಿನ ನಂಡ ರಡ್ಡು ಕೈದ ತಾಟ್ಯದ ಸ್ವರಕ್ಕೆ ಏನೋಲಿ ಒಂಜಿ ಹೊಸ ಪ್ರಯತ್ನ ಹೆಂಗೆ ತೋಜಿನ್ ನಿನ್ನ ಕಂಗಳ ಬಿಸಿಯ ಹನಿಗಳವನ್ನ ವಿಷಾದ ಗೀತೆಯನ್ನ ಪಿಲಿ ನಲಿಕೆಗೆ ಪಾಡ್ರೆ ಸಾಧ್ಯ ಉಂಡು ತೋಜಾಯರು ಅಂಚನೆ ಪ್ರೀತಿನೇ ಆ ದೇವರು ಅಂತ ಆ ಪದ್ಯಲೆಲ್ಲ ಆ ಪರಾ ಪದ್ಯಲೆಲ್ಲ ಇಂಚ ಕನೋಲಿ ತೋಜಾದ ಕೊರಿಯರು ಕೂಟದ ಬಗ್ಗೆ ಒಂಜಿ ರಡ್ಡು ಬಾತಿರ ಪಲ್ಲೆಣ್ಣ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹೋಳಿ ಸುರುಕಾದ ಪಿಲಿನಲಿಕೆ ಪ್ರತಿಷ್ಠಾದ ಮಿಥುನ್ ರೈಗೆ ಸೋಲ್ಮೇಲೆ ಸಂದ ಒಂದಲ್ಲ ಎಂಕ್ಲಿಗೆ ಅವಕಾಶ ಕೊರನೇಗೆ ಅಂಚನೆ ಎಂಕಲ್ನ ತಂಡ ಈ ಸತಿ 40ನೇ ವರ್ಷ ನಮ್ಮ ಆಚರಣೆ ಮಂತೊಂದಲ್ಲ ನಮ್ಮ ತಂಡ ಖಾಲಿ ಪಿಲಿಕಾದ ಮಾತ್ರ ಸೀಮಿತವಾದ ಇಪ್ಪಂದೆ ಬೇತೆ ಸಾಮಾಜಿಕ ಪಾಂಡೇಶ್ವರದ ಗೋಶಾಲೆ ಅವಾರ್ಡ್ ಜೋಕ್ಲೆಗೆ ವಿದ್ಯಾರ್ಥಿ ಈ ಸತಿ 214 ಜೋಕ್ಲೆಗೆ ನಮ್ಮ ಪುಸ್ತಕ ವಿತರಣೆ ಮಂತದ ಅಂಚನೆ ಮುರಣಿ ಮಹಾತ್ಮಟ್ಟಡ ಒಂಜಿ ಎಲ್ಪ ಯೂನಿಟ್ ಬ್ಲಡ್ ಕ್ಯಾಂಪ್ ಅರೇಂಜ್ ಮಂತದಿತ್ತ ಅಂಚನೆ ಪಾಂಡೇಶ್ವರದ ಗೋಶಾಲೆದ ಸಂಪೂರ್ಣ ವ್ಯವಸ್ಥೆ ನಮ್ಮನೆ ತೊಂದಿಲ್ಲ. ಧನ್ಯವಾದಗಳು. ಸೊಲ್ಮಲಣ್ಣ ಇತ್ತೆ ಮಿಥುನ್ ರೈಕ್ಲಡೆ ಅಂತ ತೀರ್ಪಿಗೆ ಏನೊಂದಲ್ಲ ಮುಳುತ್ತಲು ಫ್ರೆಂಡ್ ಸರ್ಕಲ್ದ ಸದಸ್ಯರಿಗೆ ಅಧ್ಯಕ್ಷರಿಗೆ ಮಾತ ಅಪ್ಪನ ಸೇವೆ ಮಲ್ಪುರಂಚಿನ ವೇಷಧಾರಿ ನಕ್ಲೆಗೆ ನವರಾತ್ರಿ ಪರ್ವದ ಶುಭಾಶಯನ್ ಬನೊಂದು ನಿಖಲ್ನ ಪಿಲಿನಲಿಕೆ ವೇದಿಕೆದ ಬಯ್ಯ ಬರ್ಸದ ಪನಿ ಉಂಡು ಆ ಬರ್ಸದ ಪನಿ ತೊಟ್ಟಿಗೆ ಈ ವೇದಿಕೆದ ಮೆರಗನು 100 ಪಾಲ್ ಜಾಸ್ತಿ ಮಲ್ತಿನ ತಂಡವೋ ಒಂದು ಗಂಡ ಅಂಚಾದುಪ್ಪುನಾಗ ಜಾಸ್ತಿ ದಾಲ ಪನೋಡೊಂದಿಜ್ಜಿ ಚಪ್ಪಾಲೆ ತಾಟಿ ಸೀಲೆ ಒಂದು ಮೂಜಿಲೆ ಒಂಜಿನ ಸುರುತ್ತ ನಿಮಿಷ ಅಕೇರಿದ್ದ 20 ನಿಮಿಷ ಮುಟ್ಟಲ ಜಾಸ್ತಿ ಅವಂದೇ ಪೋತು ಹೊರತು ಕಮ್ಮಿ ಆತಿಜಿ ಪ್ರದರ್ಶನ ಉಲೈ ಬತ್ತಿನಾಗ ಪೂರ ವೇದಿಕೆದ ಮಾತ ಕೊಡಿಡ್ಲ ಉಲೈ ಲಾಗಿದ್ದು ಬತ್ತಿನ ಆ ಒಂಜಿ ವಿಭಿನ್ನ ರೀತಿದ ಒಂಜಿ ಪ್ರವೇಶ ಬಾರಿ ಶೋಕ ಆತಂಡು ತಾಸೆ ದಕ್ಕಲು ವಾದ್ಯ ದಕ್ಕಲು ಟ್ರಂಪೆಟ್ ದಕ್ಕಲು ಎಡ್ಡೆಡ್ಡೆ ಪದ್ಯದ ಸಿಲೆಕ್ಷನ್ ಮಲ್ದಾರು ಬಾರಿ ಪೊರ್ಲುಡೆ ತಾಸೆ ಬೊಟ್ಟುದಾರು ಧರಣಿ ಮಂಡಲ ಅಂತೂ ಎಂಚ ಮುಗಿದಿನಿಂದ ಎಂಗ್ಲೆ ಗೊತ್ತಾತಿಜಿ ಇದನ್ನ ಏಪಲ ಧರಣಿ ಮಂಡಲ ಬಾರಿ ಒಂಜಿ ನಮಕ್ ಕೊಂಚೂರು ಕಣ್ಣು ಕೂರ್ನಂಚಿನ ಪರಿಸ್ಥಿತಿ ಅಂಡ ಧರಣಿ ಮಂಡಲ ಎಂಚ ಮುಗಿದಿನಿಂದ ಗೊತ್ತಾತಿಜಿ ಪಿರಮಿಡ್ ಮಲ್ತದಾವಡು ಪೌಲ ಕುಣಿತ ಒಂಜಿ 2 4 5 6 ಜನ ಸೇರ್ದ ಮಲ್ತಿನಂಚಿನ ಪೌಲ ಕುಣಿತಲ ವಿಭಿನ್ನವಾದಿತ್ತು ಬಾರಿ ಪೊರ್ಲೆ ಆದಾತುಂಡು ಮುಡಿ ಹಾಕದಿನಲ್ಲ ಬಾರಿ ಶೋಕ ಆತುಂಡು ವಿಶೇಷವಾದ ತಾಸೆದಕ್ಕುಲು 15 ಪಿಲಿಕುಲ್ಲ ಒಟ್ಟಿಗೆ ತಾಸೆದಕ್ಕಲೆಗೆ ಮಂಡೆ ಕೊರ್ತು ಕೆಬಿಕೆಂದು ಆ 4 ದಿನ ಉಂಡದ ಅವು ಬಾರಿ ಶೋಕ ಆತುಂಡು ಬೇಡ ಬಾರಿ ಶೋಕ ಆತುಂಡು ಜಂಡ ಮೆರವಣಿಗೆ ದೊಟ್ಟಿಗೆ ಈತ ಪೊರ್ಲುದ ಪ್ರದರ್ಶನ 15 ಜನಕ್ಕುಲ್ಲ ಜಂಡೇನು ಬತ್ತೊಂದು ಈತ ಪೊರ್ಲುಡೆ ಉಪಯೋಗ ಮಲ್ಪೊಲ್ಲಿಂದ ತೊಜಿಬಾದು ಕೊರ್ತಿನ ತಂಡ ಓಳ್ಳಿತ್ತಂದ ಅವು ಮುಳಿಯುತ್ತಲು ಫ್ರೆಂಡ್ ಸರ್ಕಲ್ದಾಗುಲು ಈತ ಮುಟ್ಟ ವೈದ್ಯನ ಮಾತ ತಂಡಡ್ಲ ಎಡ್ಡೆ ಪ್ರದರ್ಶನ ನಿಗುಲ್ ಕೊಡ್ತಾರೆ ಆ ದೇವರು ಸದಾಕಾಲ ಮಂಗಳದೇವಿ ಅಪ್ಪನ ಸೇವೆ ಮಲ್ಪುನಂಚಿನ ಯೋಗ ಭಾಗ್ಯ ನಿಕ್ಲೆಗೆ ಕಲ್ಪಿಸಾದ ಕೊರಡು ಯಾನು ಒಂಜೇ ಬನ್ಪುನು ಈ ವೇದಿಕೆ ಕಲ್ಮಶ ಇಜ್ಜಿ ಮತ್ಸರ ಇಜ್ಜಿ ನಂಜಿ ಇಜ್ಜಿ ಇನ್ನು ಯಾರು ಎಂಚಿನಾದಿತ್ತನ ಪಿಲಿನಲಿಕೆಗೋಸ್ಕರ ಪಿಲಿನಲಿಕೆ ಎಂಚಿನಾದಿತ್ತನಲ್ಲ ಅವು ನಿಕ್ಲೆರ್ಗೋಸ್ಕರ ಅಂಚಾದುಪ್ಪುನಾಗ ಮಾತ ಕೀರ್ತಿ ನಿಕ್ಲೆಗೆ ಸಂದವನ ಅಂಚಿನ ಸೊಲ್ಮೇಲು ಕೆ ಪೇಜವರ್ ನವೀನರೇ ಬಾರಿ ಪೊರ್ಲುದೊಂಜಿ ಕೂಟ MFC ಪಂಚಾಯತ್ಗೆ ನಂಗೆ ಅಕಡ ವಿಶೇಷತೆ ಉಂಡು ಪಂದು ಮಿಥುನ್ ಸರ್ ಪಂಡೇರು ಎಂಕು ಖುಷಿಯಿಂದ ಅದೊಂದು ಪಂಡ ಅಕಲ ಒಂಜಿ ಜಂಡ ಮೆರವಣಿಗೆ ಐತೆ ಎದುರುಡು 2 ಪೆಟ್ರೋಮ್ಯಾಕ್ಸ್ ಗ್ಯಾಸ್ ಲೈಟ್ ಐತೆ ಒಟ್ಟಿಗೆ ಅಕಲ್ನ ಸ್ಟೇಜಿಗೆ ಒಂಜಿ ಎಂಟ್ರಿ ಐತ ಒಟ್ಟಿಗೆ ಬಾರಿ ಪೊರ್ಲುದ ತಾಸದೋಲು ವಿಶೇಷವಾದ ಒಂಜಿ ಬಾರಾಟ ಆಯ್ತು ಅಕಲ ಚಡ್ಡಿ ಮಂಡೆ ಪುರವಿನ ಪತಂಬರ್ಪಿನ ಆ ಶೈಲಿ ಉಂಡತೆ ಅತ್ಯಂತ ಅದ್ಭುತ ಬೊಕ್ಕ ಒಂಜಿ 2 ತೊಟ್ಟಿಲ್ದ ಜೋಕ್ಲಿ ಬಾಲ್ಯಲ್ಲಿ ಕಾಣತೀರಿ ತೊಟ್ಟಿಲ್ದ ಬಾಲ್ಯ 2 ಅವು ಅತ್ಯಂತ ಅದ್ಭುತ ಐಟು ಎಲ್ಲೇ ಬಾಲಂತೂ ಸೂಪರ್ ಪಾತ್ರ ಹೆಚ್ಚು ಬಾಲ ಚೂರು ಲಕ್ಕದುಂತಿಲೆ ಒಂಜಿ ಕೈ ಮುಗಿಲೆ ಜೋರು ಇರೋ ತಾಟಿ ಬೊಟ್ಟುವೇರು ಜೋರು ತಾಟಿ ಬೊಟ್ಟುವೇರು ತುಲೆ ಸೂಪರ್ ಪೌಲದ ಬಗ್ಗೆ ಪಾತ್ರ ಹೆಚ್ಚಿ ಬೊಕ್ಕ ಟೈಮಿಂಗ್ಸ್ ಉಂಡದೆ ಅವು
ಉಲಾಯ್ ಪೋಡಿ ಪಿದೆ ಬರಡೆ ಅಕ್ಯುರೇಟ್ ಆದ ಆತು ಶೋಕದ ಟೈಮಿಂಗ್ಸ್ ಬಕ್ಕ ನನ್ನೊಂಜಿ ಸ್ಪೆಷಲಿ ಪಂಡ ನವೀನರ ಈರು ಅಬ್ಸರ್ವ್ ಮಾಡ್ತಾ ಗೊತ್ತುಜ್ಜಿ ಆಕಲ ಜಂಡೆ ಉಂಡತ ಅವು ಬೈತ ಜಂಡೆ ಒಂಜೇನು ತೋಜಲೆ ಒಂಜಿ ಎರಡು ತೋಜಲೆ ಮಗ ಅವು ಬೈಟ್ ಮಲ್ತದಿನ ಅವು ನಮ್ಮ ಪ್ರಾಕೃತಿಕವಾಯಿನ ಚಿತ್ರ ಸೊತ್ತುಡು ಮಲ್ತಿನ ಚಿತ್ರ ಜಂಡೆ ಐಡ್ತು ಅವಕ್ಕೂ ನಾವು ಖುಷಿ ಪಡಿಯೋಡು ನನ್ನ ಒಂಜಿ ಆ ತಾಸೆ ಬಕ್ಕ ಡೋಲ್ ದಕ್ಕಲಲ್ಲಿ ಇರತ್ತೆ ಅದ್ಭುತ ಬಂಡ ಅದ್ಭುತ ಏತು ತಾ ನವೀನೇರ್ ಬಕ್ಕ ಬಳಗದಕಲ್ನ ಆ ತಾಸೆ ಉಂಡ ಅದಕ್ಕೆ ಸರಿಯಾದ ಡೋಲ್ ಬೊಟ್ಟಿನಾರು ಕೃಷ್ಣೇರು ಬಣ್ಣದೆ ಆ ಡೋಲ್ದ ಪೆಟ್ಟು ಉಂಡದೆ ಆ ಡೋಲ್ದ ಪೆಟ್ಟು ಅಂಚೆ ಮಾತ್ರ ಮುಲ್ಪ ನಲಿಪೆರ ಸಾಧ್ಯ ಆಪುಂಡು ಅಂಚನೆ ಕೃಷ್ಣೇರಿ ಬಕ್ಕ ನವೀನೇರಿಗೆ ಮಲ್ಲ ಸೊಲ್ಮೇನ್ ಸಂದೆ ಮಲ್ಪ ಅಂಚನೆ ಬ್ಯಾಂಡ್ ದಕ್ಕಲ್ಲ ಇರ್ನ ನಮ್ಮೊಟ್ಟಿಗೆ ಟ್ರಂಪಿಟ್ ಪಾಲ್ದೆತ್ತು ನಗಲು ಒಟ್ಟು ಪನ್ಪುರಂದಂಡ ಮಕ್ಕಳ ರಡ್ಡು ಪಾತ್ರ ಹೆಜ್ಜೆ ಬಾರಿ ಪೊರ್ಲದ ಕೂಟ ಆ ರಂಗ್ ಅವು ಒಂದು ಪೂರಲ್ಲ ಅವು ಎಂಟ್ರಿಡ್ದು ಬರ್ತದೆ ಕಡೆ ಮುಟ್ಟಲ್ಲ ಮಾತೇರ್ನಲ್ಲ ಮೈ ಇರ್ಮನೆ ಮಲ್ದೇರು ನಿಗ್ಲಿ ಮಲ್ಲ ಸೊಲ್ಮೇಲು ಇತ್ತ ವೆಂಕಟೇಶ್ ಭಟ್ರು ನಮ್ಮ ಜನಪದ ಕಲೆಟ್ ಪಿಲಿಕೊಂಜಿ ಭಾರಿ ವಿಶೇಷವಾಯಿನ ಸ್ಥಾನಮಾನ ಕಲ್ಪಿದ ಅದು ಗೊತ್ತಿನ ಪಂಡ ಮಿಥುನ್ ರೈಕಲು ದಯಪಂಡ ಪಿಲಿನಲ್ಲಿಗೆ ಒಂದೇನು ಸುರಾಯಿ ಬೊಕ್ಕ ಪಿಲಿಕುಲೆಗೊಂಜಿ ಏತು ಮರ್ಯಾದೆ ಗೌರವ ಪಿಲಿ ಎಂಚ ಮಲ್ಪುನು ಪಿಲಿ ವೇಷನ್ ಎಂಚ ಮಲ್ಪೋಲಿ ಇಂದು ಪನ್ಪಿನೇನು ಪೂರ ಪರಂಪರೆದೇನು ಪೂರ ಇತ್ತೆ ಪೂರ ನಮ್ಮ ಸ್ಟೇಜ್ ತೂವೊಂದುಲ್ಲ ಇನ್ನಿತ ಈ ಕೂಟೋಡು ಒಂಜಿ ಎಂಕಲ ಗೊತ್ತುಜ್ಜಿ ಯಾನು ಎಲ್ಲಿಡು ಪನ್ಪಿನಕ್ಕೆ ಎಂದಿನಿ ಹೊರ ತಾಸೆದಾಕುಲು ತಿರ್ತು ಜಾತದ್ದು ಬತ್ತದ್ದು ನಿಕುಲ್ ಹಾಕಲೇ ಒಂಜಿ ನಮಸ್ಕಾರ ಮಲ್ತಲೆಕ್ಕ ಮಲ್ತಾರತ್ತ ಅವು ದಾದ ಪನೋಲಿಯಾ ಸರ್ ನಮಸ್ತೆ. ದುಮ್ಮದ ಸಾಂಪ್ರದಾಯಿಕ ಕಾಲಾಡವು ಪಂಡ ತಾಸದಕ್ಕಲು ಪಿಲಿಕ್ಲನ್ ಲಕ್ಕ ಅವನು ಆಂಡ ಪಿಲಿಕ್ಲೆಗೆ ಅವು ಯಾಯ್ಜಿ ಪಂಡ ತಾಸದಕ್ಲೆ ಪೋದಾಕ್ಲು ಎಂಕ್ಲೆನ್ ಲಕ್ಕ ಅವಡು ಪಂದೆ ಎಂಕುಲು ತರೆ ಬಗದು ಉಂತದು ಬೊಕ್ಕ ಲಕ್ಕು ನಾವು ಅಂಚಿದ ಒಂದು ಈ ಇಡೀ ವರ್ಷೋಡ್ಲ ಒಂದು ಓಲ್ ಅಜ್ಜಿ ಪರಂಪರೆಯನ್ನು ಹೊರ್ತೊಂದು ಬತ್ತಿನ ಒಂಜಿ ಮಲ್ಲ ಒಂಜಿ ಬೇಲೆ ಉಂಟು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಏಪಾಗಲ ಒಂಜಿ ಕ್ರೀಡಾಕೂಟ ಆವಡ್ ಇಂಚಿನ ಜನಪದ ಕಲೆ ಆವಡ್ ಏಪ ನಂಗೆ ಒಂಜಿ ಕೃತಜ್ಞತೆ ಸಲ್ಲಿಸಾವನ ಒಂಜಿ ವಿಷಯ ಒಂದು ಬಾರಿ ಮಲ್ಲ ವಿಷಯ ಆಕೋಲು ಅಂಚ ಬೊಟ್ಟಿರ್ತಾವ್ರ ನಿಗುಲು ಅಂಚ ನಲ್ತೀನಿ ಅಕಲ್ನ ಬೊಟ್ಟು ಆ ಒಂಜಿ ಶೈಲಿ ಯಾನ್ ಪನ್ನೊಂದು ಮಾತ ಪಂಡೇರು ಪ್ರೇಕ್ಷಕರು ಪಂಡೇರು ಅವನ ಬುಡ್ಪಾದು ಕೂಡ ಪನ್ಪುಜಿ ಭಾರಿ ಬೊರ್ಲಾತಂಡು ಪರಂಪರೆದು ಸಾಂಪ್ರದಾಯಿಕವಾದ ವಾ ನಮ್ಮನೆಡು ಒಂಜಿ ಪಿಲಿ ಇಪ್ಪಡು ಪಂಡದು ಕುಡ್ಲದ ಪಿಲಿಟ್ ಭಾರಿ ಒಂಜಿ ಭಾರಿ ಪೊರ್ಲುಡು ಪಂಡಂದ ವಾ ವಿಭಾಗೋಡ್ಲ ಕೊರತೆ ಬರಂದ ಮಿಥುನ್ ಸಾರ್ ಪಂಡ್ಲೇಕ ಒಂಜಿ ಸೆಕೆಂಡ್ ಬತ್ತನ 20 ನಿಮಿಷಲ ಆ 20 ನಿಮಿಷ ಟಕ್ಕ ಬಣ್ಣ ಉಂತಾದಾರ ಆ ಟೈಮ್ ಸೆನ್ಸಲ್ಲ ಅಂಚೇನೆ ಭಾರಿ ಸೊಕ್ಕಾತಂದು ಬಣ್ಣಗಾರಿಕೆ ಪಂಡ್ರೆ ಗೆಜ್ಜಿ ಪೌಲ ಕುಣಿತಾಡು ಒಂಜಿ ಅಜಲ ಚೂರ್ಲ ತಪ್ಪಂದಿನ ಒಂಜಿ ತಂಡ ಪಂಡ ಒಂದು ತಂಡ ಅಂತ ಪಂಡ್ರೆ ಬೇಕುಯಾನು ಭಾರಿ ಖುಷಿ ಆಂಡು ದೇವರೇಟ ಮಲ್ಪಾಡು ಸೊಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ಬಂದಲೆ ನಮ್ಮ ತುಳುನಾಡದ ಜವನೇರ್ ಪಂಡ ಗಟ್ಟಿ ಮುಟ್ಟದ ಲಟ್ಟ ದೇಕಿದಕುಲು ಬಜಿಲು ಬನ್ನಾಗಾಯಿ ತಿಂದು ಬುಲಿದಿನಕುಲು ನಮ್ಮ ತುಳುವೇರು ಅಂಚಿತಿನ ತುಳುವರ್ನ ಪಿಲುಕುಲೆಂಚ ಗಟ್ಟಿ ಮುಟ್ಟರ ತುಳುವೇರ್ನ ಜವನೇರ್ಲ ಆತೆ ಗಟ್ಟಿ ಮುಟ್ಟು ಬಲವಾನ್ ಎಂದು ನಮ್ಮ ಪಾನುಲಿ ಅಂಚಿತಿನ ಬಲವಾನ್ ನಂಚಿತ್ತಿನ ಸಿನಿಮಾದ ಹೊರಟು ಹಿಂದಿ ಸಿನಿಮಾ ರಂಗಗೂ ಹಿಂದಿದ ಬೊಳ್ಳಿ ಪರ್ದೆಗೆ ಬಜ್ಜದೀತಿನ ಅಂಚಿತ್ತಿನ ಸುನೀಲ್ ಶೆಟ್ಟಿ ಪ್ರತಿ ವರ್ಷಲ ಬರ್ಪೇರು ನಮ್ಮ ಪಿಲಿನಲಿಕೆ ಗಣಿ ಸೇರ್ತ್ಯಾರು ಚಿತ್ರೀಕರಣ ನಡೆದದ್ರ ಬಹುಶಃ ಪಿದೈ ದೇಶದ ಉಪ ನಡೆದದ್ರ ಬರ್ರೆ ಆತಿಜ ಅಂಡರ ಆರ್ನ ಮಗೆ ತಡಪ್ ಸಿನಿಮಾದ ನಾಯಕೆ ಅಂಚನೆ ಬಾರ್ಡರ್ ಟು ಸಿನಿಮಾಡು ಅಭಿನಮಲ್ತ ನಾಯಕೆ ಅದ ಅಭಿನಮಲ್ತೊಂದು ನಚ್ಚಿತಿನ ಅಹಾನ್ ಶೆಟ್ನ ಮಟ್ಟುಕಲೇರು ಕೈ ತಾಟಿದ ಒಟ್ಟಗಾರೆ ಪಿಲಿನಲಿಕೆ ವೇದಿಕೆ ಎದುಕೊಂಡು ఒకళ్ళ ఒట్టుకు మిథున్ రైకులు అంచనే డాక్టర్ శివశరణ్ చెట్ల బరుడు क्यों तोड़ा बे गुठली को खुरक थी मिटा दी जो दिख नहीं रहा है वो बताओ, जो आज तक दिल में रखा है वो बोलो. मुझे उस इशाना को जानना है जिसे कोई नहीं जानता. बिना किसी को जाने समझे उनका दिल जीतना डिफिकल्ट है बट नॉट इम्पॉसिबल. मुंह नहीं खोलोगे तो पता कैसे चलेगा. मोहब्बत में यूं हद ಒಂದು ಆಹಾನ್ ಶೆಟ್ನ ಗಮನವು अच्छा हुआ तुमने बुला लिया. ಆಹಾನ್ ಶೆಟ್ನ ಗಮನಗೊಂದು ಈ ಮುಡಿ ಅರ್ಧೆದ್ದೆತ್ತದು ಏರು ಆತು ಸುಲಭಡ ವಾಜ ಮಿಸ್ಕೋಜಿ 37 ಮಕ್ಕಿಲ ಉಂಡು 42 ಸೇರ್ಪಣ್ಣ 37 ಮಕ್ಕಿಲತ್ತ ಅರಿತ ಮುಡಿನು ಬಾಯಿಡು ಕೂಲಿಡು ತುಚ್ಚಿದ ಹಾಕೊಡು ಸುಲಭ ಜೌಲ ಕೈ ಕೊರಂದ ಕೈನು ಪಿರವು ಕಟ್ಟದು ಕೂಲಿಡು ತುಚ್ಚಿದ ಹಾಕೊಂಡು ನಾವು ನಮ್ಮ ತುಳುನಾಡದ ಪಿಲಿಕಲೆಗೆ ಮಾತ್ರ ಸಾಧ್ಯ ಆಗ್ಬಿಡು ನೆನನ್ವೆ.
ಅದೇ ರೀತಿ ನಮ್ಮೊಂದಿಗೆ ವಿಶೇಷ ಅತಿಥಿಗಳು ಬಂದು ಸೇರ್ಕೊಂಡಿದ್ದಾರೆ. ಪಶ್ಚಿಮ ವಲಯದ ಪೊಲೀಸ್ ಮಹಾನಿರ್ದೇಶಕರಾಗಿರುವಂತಹ ಅಮಿತ್ ಸಿಂಗ್ ರವರು, ಸನ್ಮಾನ್ಯ ಅಮಿತ್ ಸಿಂಗ್ ಅವರನ್ನು ಕೂಡ ಅತ್ಯಂತ ಗೌರವಪೂರ್ವಕವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಸತೀಶ್ ಕುಂಪಲ ಅವರ ರಾಜಕೀಯವನ್ನು ನಾನು ಹೇಳ್ತಾ ಇಲ್ಲ, ಅಧ್ಯಕ್ಷರು ಬಾಲಕೃಷ್ಣ ಮಂದಿರ ಕುಂಪಲದ ಗುರುಕಾರ್ಲ ನೆಚ್ಚಿತ್ತಿನ ಸತೀಶ್ ಕುಂಪಲ ಮೇರೆಲ್ ನಮ್ಮ ಹಿಡಿದುಕೊಂಡೊಂದಲೆ ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿ ನೆಚ್ಚಿತ್ತಿನ ಪ್ರೊಫೆಸರ್ ಪಿ ಎಲ್ ಧರ್ಮ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಪಿಲ್ಲಿ ನಲಿಕದೆ ಕಲಕ್ಕೆ ಎದುಕೊಂಡೊಂದಲೆ ಅಂಚನೆ ಶ್ರೀ ನಂದನ್ ಮಲ್ಯ ಮಾಡರ್ನ್ ರೈಸ್ ಮಿಲ್ ನೆತ್ತ ಗುರುಕಾರ್ಲು ಶ್ರೀ ನಂದನ್ ಮಲ್ಯ ವೇದಿಕೆ ಬರಡು. ರೂಪೇಶ್ ಶೆಟ್ಟಿ, ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ, ಬಿಗ್ ಬಾಸ್ ರಾಕ್ ಸ್ಟಾರ್ ಗೆರಿಗೆಟ್ ಹೋಗಾಡ್ತದ ರೂಪೇಶ್ ಶೆಟ್ಟಿ ಬರೋದಲ್ಲೇ ರೀ. ಅಂಚನೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಒತ್ತು ಗುರುಕಾರ್ಲ ನೆಚ್ಚಿನ ಕರ್ನಿರೆ ವಿಶ್ವನಾಥ್ ಶೆಟ್ಟಿ ದಯದಿದ್ದು ವೇದಿಕೆ ಬರಡು. ಕರ್ನಿರೆ ವಿಶ್ವನಾಥ್ ಶೆಟ್ಟಿ ಅಂಚನೆ ಕುಡಂಜಿ ಪುಗಾರ್ತದ ಉದ್ಯಮಿ ಬಿಲ್ಡರ್ ರಾಜೇಶ್ ಶೆಟ್ಟಿ ಮುಂಬೈದ ವೇದಿಕೆ ನೆಚ್ಚಿನ ರಾಜೇಶ್ ಶೆಟ್ಟಿ ವೇದಿಕೆ ಬರಡು. ಸುರುಕಾದ ಮಾತ ಪ್ರೇಕ್ಷಕರನ್ನ ಪರವಾದ ಸುನಿಲನ್ನಗೆ ಮುಲ್ಪಡ್ದೆ ಒಂಜಿ ಮಲ್ಲ ನಮಸ್ಕಾರ. ಐ ಸೈಡ್ ಐ ಬೌ ಡೌನ್ ಟು ಯುವರ್ ಡ್ಯಾಡ್. ಸುನಿಲನ್ನೇ ಪಿಲಿನಲಿಕೆ ಪನ್ಪುನಂಚಿನ ಒಂಜಿ ಕಲೆತ ಒಂಜಿ ಅಪ್ಪಟ ಅಭಿಮಾನಿಲ ತುಳುನಾಡ್ದ ದೈವಾರಾಧನೆ ದೇವಾರಾಧನೆ ಒಂಜಿ ಪರಮ ಭಕ್ತೆಲ. ಈ ವರ್ಷ ಸುನಿಲನ್ನೇ ಬರೋಡೆ ಇತ್ತುಂಡು ಆಂಡ ಅರೆಗೆ ಅನಿವಾರ್ಯ ಪರಿಸ್ಥಿತಿ ಕಾರಣಾಂತರ ಅರೆಗೆ ಬರ್ರ ಹತ್ತಿಜ್ಜಿ ಅಂಚ ಆರು ಎಂಕ್ ಬರ್ರ ಒಂದಿಜ್ಜಿ ಯಾನ್ ಜಾಕಿ ಶ್ರಾಫ್ನ ಏರ್ನಾಳ್ಲ ಪಿರೋನಿಯನ್ ಏರನಾಳ್ಲ ಕಡಪ ಬಂದಿರು ಏಮಂಡ ಜಾಕಿ ಶ್ರಾಫ್ ಎಂಕ್ಲಿಗೆ ಈ ವರ್ಷ ಬರ್ಚಿ ಬೇಕೋ ಏಪಣ್ಣ ವರ್ಷ ಕಡಪಲ್ಲಿ ಈ ವರ್ಷ ಎಂಕಲ್ಲನೇ ಊರ್ದ ಮಗೆ ಎಂಕಲ್ಲನೇ ಜವಾನಿ ಅಹಾನಿ ವೇದಿಕೆಗೆ ಕಡಪವನಂಚಿನ ಕೆಲಸ ಕಾರ್ಯ ಮಲ್ಬೋಡು ಒಂದು ಮಂಡನು ಅಹಾನನ ದಯಗಿಡೆ ಅಹಾನ ಆರು ನಿಕುಲ್ ಪ್ರೋಮೋ ತೂದು ಫಾರ್ ಬಾರ್ಡರ್ ಟು ದ ಶೂಟಿಂಗ್ ಸುನಿಲನ್ನಗೆ ಬಾರ್ಡರ್ ಟು ಒಂಜಿ ಮಲ್ಲ ಕೀರ್ತಿ ಕನದಿತ್ತುಂಡು ಅಹಾನ್ಲ ಬಾರ್ಡರ್ ಟು ದ ಮುಖಾಂತರ ಒಂಜಿ ಮಲ್ಲ ಸಾಧನೆ ಮಲ್ಪೆರ ಪಿದಾಡ್ದೇರು ಬಾರ್ಡರ್ ಟು ಬೊಕ್ಕ ಸ್ಪೈ ರಡ್ ಪಿಕ್ಚರ್ 2025 ಜನವರಿ 25ಕ್ಕೆ ರಿಲೀಸ್ ಆಪು ನೆಟ್ಟುಂಡು ಐಡ್ ತುಂಬಿ ಯಾನ್ ಸುನಿಲ ನಡ ಬಂಡೆ ಒರ ಈ ವೇದಿಕೆಗೆ ಬತ್ತು ಪೋಡು ಮೂಲುಪ್ಪುನ ಕಲಾಭಿಮಾನಿಲು ಏತ್ ಅನ್ನನ ಅಭಿಮಾನ ಉಂಡ ಆತೆ ಅಹನ್ನ ಮಿತ್ತಿಲ ಪ್ರೀತಿಲ ಅಭಿಮಾನಲ ತೊಜಿಪಾವೇರ್ ಪನ್ಪುರೆತ ವಿಶ್ವಾಸದ ಪಾತೆರ ಅನ್ ಬಂದೆ
ಅಂಚಾದುಪ್ಪುನಾಗ ಕಲಾಭಿಮಾನಿಗಳನ್ನ ಉಡಾಲಿಡ್ದೊಂಜಿ ವಿನಂತಿ. ಅಹಾನ್ ಸುನಿಲ್ ಅನ್ನೆ ಪುರ ಎಂಕಲ್ನ ಈ ಕಲೆನ ಅಂತಾರಾಷ್ಟ್ರೀಯ ಮಟ್ಟ ಕನವಡ ಅಕ್ಲೆಡ್ದು ಮಾತ್ರ ಸಾಧ್ಯ, ಏನರ್ದು ಸಾಧ್ಯ ಇಜ್ಜಿ. ಬರ್ಪಿ ವರ್ಷ ದಶಮಾನೋತ್ಸವ ಸುನಿಲ್ ಅನ್ನೆ ಅಂತೂ ಉಲ್ಲೇರು ಮಲ್ಲ ಮಲ್ಲ ಚಲನಚಿತ್ರ ನಟನಕ್ಕೂ ಬರ್ಪೇರು. ಈ ಅಹನ್ನಲ 2028 ಬಾರ್ಡರ್ ಟು ಪಿಕ್ಚರ್, ಈ ಪಿಕ್ಚರ್ದ ಮುಖಾಂತರ ಆರ್ ಅಗ್ರಗಣ್ಯ ನಟಲ ಅವಾರ್ಡು, ಶ್ರೇಷ್ಠ ನಟಲ ಅವಾರ್ಡು ಬಾರ್ಡರ್ ಟು ದ ಮುಖಾಂತರ ಅವ್ರನ್ನ ಕೀರ್ತಿ ನಲ್ಲ ಎತ್ತರಗೆ ಬೆಳೆಯೋಡು. ಐಕೋಸ್ಕರ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಒಂಜಿ ಕಲಿಗೆ ಲಕ್ಕದುಂತುದು ಆನಗೆ ಜೋರಾದ ತಾಟಿಡ್ ಆಶೀರ್ವಾದ ಕೊರ್ಲೆ ಅಂತ ಒಂದು ಪುಣ್ಯಾನು ಆಗ ಆಶೀರ್ವಾದ ಕೊರ್ಲೇನ್ ಮಾತಾರಲ್ಲ. ಸೊ ದೇ ಆರ್ ಗಿವಿಂಗ್ ಯು ಬ್ಲೆಸ್ಸಿಂಗ್ಸ್ ವಿತ್ ಕ್ಲಾಪ್ಸ್ ಅಂಡ್ ವಿಸಿಲ್ಸ್. ಎಂಗಲ್ನೊಟ್ಟಿಗೆ ಗೋಲ್ಫಿಂಚ್ ಗ್ರೂಪ್ ದ ದನಿಕಲಾಯನ ಬಂಜಾರ ಪ್ರಕಾಶ್ ಶೆಟ್ಟರ್ನ ಮೊಟ್ಟಿಗುಲ್ಲೇರು. ಪ್ರಕಾಶನ್ನೇ ಈ ತುಳುನಾಡಿಗೆ ಭಾರಿ ಮಲ್ಲ ಕೊಡುಗೆ ಕೊರ್ಪೇರು. ಪ್ರತಿ ವರ್ಷ ಅವ್ರನ್ನ ಸ್ವಂತ ದುಡ್ಡು 5 ಕೋಟಿ ರೂಪಾಯಿ ಇದು ಜಾಸ್ತಿ ಈ ಜಿಲ್ಲೆದ ಅಶಕ್ತ ವರ್ಗದ ಅಕ್ಲೆಗೆ ಶಕ್ತಿ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಪ್ರಕಾಶನ ಮಲ್ತೊಂದುಲೇರು. ಅರೆಗ್ಲ ನಿಖಲ ಮಾತೆರ್ನಲ್ಲ ಆಶೀರ್ವಾದ ಒಪ್ಪಾಡು. ವಿಶೇಷವಾದ ಅಹನ್ ಸುಮಾರು ದೂರದ ದೇಶ ಇತ್ತೇರು ಇತ್ತಂತೂ ಕರ್ನಾಟಕ ಸರ್ಕಾರ ಅವರಿಗೆ ಡಾಕ್ಟರೇಟ್ ಪ್ರಶಸ್ತಿಲ ಕೊಡ್ತೊಂಡು ಪಿಲಿನಲ್ಲಿಕೆ ಪ್ರತಿಷ್ಠಾನದ ವತಿರ್ದು ಇವರಿಗೆ ಉಡಲ್ದಿಂಜಿನ ಸೋಲ್ಮೆನ್ ಸಂದ ಅಭಿನಂದನೆ ಸಲ್ಲಿಸ ಒಂದು ಅಹನ್ ಬಾರಿ ದೂರದ ಊರುಡ್ದು ಬೈದೇರು. ಊರುದು ಬರ್ಪುನ ತಾರು ಇಜ್ಜಣ್ಣಾರು ಬೊಂಬೈಡೆ ಇಜ್ಜಣ್ ಆರು ಈ ಕಾರ್ಯಕ್ರಮಕ್ಕೋಸ್ಕರ ಖಾಲಿ ಬತ್ತೀನಿ ಪಿರ ಅರ್ಧ ಗಂಟೆ ಎನ್ಮ ಗಂಟೆಗೆ ಪಿರ ಆರು ಪಿದಡೋಡು ನಿಕ್ಲಡ ಪಿರೋರೆಡ ಅನ್ಕೇನು ಬಾರ್ಡರ್ ಟು 100% ಆನ್ ಬಾರ್ಡರ್ ಟು ವಿಲ್ ರೀಚ್ whatever dreams, whatever you have thought in your mind, it will go to a next level. This is 100% because this platform is so powerful. This platform is very powerful. So even Rishabh, before Kantara, just 3 days after Kantara released, he came here. And then you know what Kantara did. So it should break all records. And may God bless you with health, wealth, prosperity. And ಸುನಿಲ್ ಅಂದಾಗ ಒಂಜಿ ಜೋರಾಯಿನ ಮುಲ್ಪಡ್ದೆ ಚಾತಿ ತಪ್ಪಲೆ ಪೂರ ಬೊಟ್ಲೆ. ದಿಸ್ ಇಸ್ ಫಾರ್ ಯರ್ ಫಾದರ್. ಅಂಚನೆ ಸುನಿಲ್ ಅನ್ನನ ಸನ್ನಿ ಕಮ್ಮಿ ಸುನಿಲ್ ಅನ್ನನ ಮಾತ ವಹಿವಾಟು ತೂಪುನಾರು ಸನ್ನಿಂದು ಪ್ರತಿ ವರ್ಷ ಬರ್ಪೇರು. ಈ ವರ್ಷ ಆಕ್ಚುಲಿ ಸುನಿಲ್ ಅನ್ನನೊಟ್ಟಿಗೆ ಎತ್ತುದೋಡು ಆಣ್ಲ ಪಿಲಿನಲ್ಲಿಕ್ಕೆ ದಮಿತ್ತು ಪ್ರೀತಿಡು ಸನ್ನಿ ವೈದ್ಯರು ಅರೆಗ್ಲ ಮಾತೇರ್ಲ ಆಶೀರ್ವಾದ ಮಲ್ಪ್ಲೆ. ಆಂಡೊಂಜಿ ರಡ್ಡು ಪಾತೆರ ಬಾಗತ್ತ नमस्कार इंची उल्लर. सॉरी मुझे इतना ही आता है, किसी ने घर पे सिखाया नहीं. बट बहुत बहुत शुक्रिया मुझे यहाँ बुलाने के लिए मिथुन सर. थैंक यू सो मच. और आप सभी को हैप्पी दशहरा और थैंक यू सो मच फॉर योर लव एंड ब्लेसिंग्स. ट्रूली रियली मीन्स अ लॉट. थैंक यू वेरी मच. ಅಹಾನ್ ಅವಳು ಮಸ್ತ್ ಪಾತಿರೋರು ಬಂಡೇರು ಮೂಲು ಇಲ್ಲದಕ್ಲೇನ್ ತೂದು ಬಾಯಿ ಒಂಚೂರು ಕಟ್ಟದು ಬೋತುಂಡು. ಅಂಡ್ ಅವ್ರನ್ನ ಪಪ್ಪಗೆ ಎತ್ತ ಆಶೀರ್ವಾದ ನಮ್ಮ ತುಳುನಾಡ್ದಕ್ಕಲು ಕೊಡ್ತಾನ ಆತೇ ಆಶೀರ್ವಾದ ಅಹಾನಗ್ಲ ತುಳುನಾಡ್ದಕ್ಕಲು ಸದಾಕಾಲ ಕೊರ್ಪೇರು ಬಂದ್ಬುನೆತ್ತ ಪಾತಿರನ್ ಬರೊಂದು. ವಿಶೇಷವಾದ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಲೈನ ಚಿತ್ತನ ಪ್ರೊಫೆಸರ್ PL ಧರ್ಮನ ಮೊಟ್ಟುಗಲೆ ರಡ್ಡ ಬಾದರ ಅರ್ಡ ಬಾಯ್ದೆ ಊರುದ ಮಾತ ಜನಕುಲೆಗೆ ಸೊಲ್ಮೆಲು ಮಿಥುನಣ್ಣನ ಬುಕ್ಕಾಕಲ್ನ ತಂಡದ ಈ ಮಲ್ಲ ಕಾರ್ಯ ಈ ಸಂದರ್ಭದ ಆಪುನಿ ಈ ಊರುದ ಮಾಂತರ್ಯಗಳ ಒಂಜಿ ಮಲ್ಲ ಸಂತೋಷದ ವಿಷಯ. ದೇವೇರು ಇರೆಗ್ ಮಾತ ಎಡ್ಡೆ ಆರೋಗ್ಯ ಸೌಭಾಗ್ಯ ಕೊರಡನ್ ಪಂಡದ ಈ ಸಂದರ್ಭಡು ಯಾನ್ ಪನೊಂದುಲ್ಲೆ ಮಿಥುನಣ್ಣಗ ಬುಕ್ಕ ಅಕಲ್ನ ಮಾಂತ ಫ್ರೆಂಡ್ಸ್ ನಕ್ಲೆಗ್ ಇಡೀ ತಂಡಗೂ ದೇವೇರು ಏಪಲ ಇಂಚನೇ ಊರ್ದಕ್ಲೆಗ್ ಒಂಜಿ ಮಲ್ಲ ಸೇವೆ ಮಲ್ಪನ ಆಶೀರ್ವಾದ ಮಲ್ಪಡನ್ ಪಂಡದು ಎನ್ನ ರಡ್ಡು ಪಾತಿರನೆ ಅನುಂತಾವೆ ಮಾಂತರೆಗ್ಲ ಸೊಲ್ಮೇಲು ನಮ್ಮೊಟ್ಟುಗೊಲ್ಲೆರೆ ಬಾಲಕೃಷ್ಣ ಮಂದಿರದ ಗುರುಕಾರ್ಲನ ಚಿತ್ತನ ಸತೀಶ್ ಕುಂಪಲ ಅರ್ನ ರಡ್ಡು ಪಾತರ ಎಂಗ್ಲ ಮಾತೆರ್ನಲ ಆತ್ಮೀಯ ಮಿತ್ರರಂಚಿನ ಮಿಥುನ್ ರೈಕಲ್ನ ನೇತೃತ್ವ ನಡಪನಂಚಿನ ಈ ಪಿಲಿನಲಿಕೆದ ಈ ಕೂಟಡೆ 11 ತಂಡಲು ಭಾಗವಹಿಸೋದುಂಡು. ನಂಗೆ ನಿಜವಾಗಿ ಕುಡ್ಲಾಗ ಬಾರಿ ಪೊರ್ಲುದ ಈ ಒಂಜಿ ಕೂಟ ಪಿಲಿತ
ಈ ಒಂಜಿ ಕೂಟ ವರ್ಷಂ ಪ್ರತಿ ಎಡ್ಡೆ ಪೊರ್ಲುಡು ನಡಪಾಡು ಬಾರಿ ಅದ್ದೂರಿ ಆದು ಬಾರಿ ಪೊರ್ಲುಡು ನಮ್ಮ ಸಂಸ್ಕೃತಿನ ಇಡೀ ದೇಶಗೆ ಪರಡಾವನಂಚಿನ ಕೆಲಸ ಈ ಕೂಟದ ಮುಖಾಂತರ ಆವನುಂಡು ಮಾತರೆಗ್ಲ ಶುಭಾಶಯ. ಅಂಚೆ ನಮ್ಮಟುಕುನ ಚಿತನ ನಂದನ್ ಮಲ್ಯಮೇರ್ ರಡ್ಡ ಪಾತ್ರ ತೊಟ್ಟುಗು ಮಾತರೆಗ್ಲ ವಿಜಯದಶಮಿದ ಶುಭಾಶಯಗಳನ್ನು ಪನೊಂದು ತುಳುನಾಡದ ವಿಷಯ ಬಂದಾಗ ತುಳು ಸಂಸ್ಕೃತಿದ ವಿಷಯ ಬಂದಾಗ ನಮ್ಮ ಪಿಲಿವೇಷ ಒಪ್ಪಾಡು ನಮ್ಮ ಕಂಬಳ ಒಪ್ಪಾಡು ನೆತ್ತ ವಿಷಯ ಬಂದಾಗ ತುಳುನಾಡದ ಪೂರ ಜವನೇರು ಒಂಜಾದು ಒಟ್ಟಾದು ಜಾತಿ ಮತ ಧರ್ಮ ರಾಜಕೀಯವನ್ನು ಬದಿದಿದ್ದು ತುಳುನಾಡನ್ನು ಆಚರಣೆ ಮಲ್ಪೇರು ಪನ್ಪುನೈಕ್ ಈ ವೇದಿಕೆ ನೀ ಸಾಕ್ಷಿ ಆತಂದು ನೆಗೋಸ್ಕರ ಮಿಥುನ್ ರೈ ಬೊಕಾರ್ನ ಇಡೀ ತಂಡಕ್ಕೆ ವಿಶೇಷವಾದ ಶುಭಾಶಯಗಳನ್ನು ಪನೊಂದು ನನ್ನ ರಡ್ಡ ಪಾತ್ರ ಮುಕ್ತಾಯ ಮಲ್ಪೆ ಸೊಲ್ಮೇಲು ಬಂಜಾರ ಪ್ರಕಾಶ್ ಶೆಟ್ಟಿ ಬೊಕ್ಕ ಪಾತ್ಯಾರ ಪಾರೆ ಉಲ್ಲ ಪ್ರಕಾಶ್ ಅವ್ರನ್ನ ಪುದರ್ದಲ್ಲಕನೆ ಅವೇತೋ ಕತ್ತಲೆ ಕಬ್ಬಿದ ಬದುಕಲೆಗೆ ಬೊಲ್ಪುನು ಕೊಡ್ತಿನಾರು ಅವೇತೋ ಬಂಗಡ ಬಡಪತ್ತ ರೀತಿನ ಕಲೆ ಬಂಜಿಗಿಜ್ಜಾಂದಿನ ಕಲೆಗೆ ಬಂಜಾರ ತಿನ್ಬಿನ ಚಿತ್ತನ ವ್ಯವಸ್ಥೆಯನ್ನು ಮಲ್ತುಕೊಳ್ತಿನಾರು ಯಾಕಡೆ ಮಿಥುನ್ ರೈಕಲ್ ಪನ್ಲಕನೆ ವರ್ಷಗೂ 5 ಕೋಟಿ ಇರ್ತಲೆ ಹೆಚ್ಚ ದಾನೋನಿ ಸಮಾಜ ಕೊಡ್ತಿನ ಚಿತ್ತನ ಅದ್ಭುತವಾಯಿನ ಕೊಡುಗೈ ದಾನಿ ಏರುಲ್ಲೇರ ನಮ್ಮ ಕಣ್ಣೆದುರುಡುಪುನಾರು ಬಂಜಾರ ಪ್ರಕಾಶ್ ಶೆಟ್ಟರಿಗೆ ವಿಶೇಷವನ್ನು ಸೊಲ್ಮೇನ್ ಪನೊಂದಿಲ್ಲ ಬೊಕ್ಕ ಅರೆಡ್ದು ವಿಶೇಷವಾದ ಕಾರ್ಯಕ್ರಮ ನಡಪುರ ನಂಚತ್ರ ಆ ಪೊರ್ತುಡು ನಿಕಲ ದುಂಬದಿ ಕಡೆ ಪ್ರಕಾಶಣ್ಣೆ ಪಾತ್ರೆಲ್ಲ ಉಲ್ಲೇರು ಮಾತಾರಿಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇಲ್ ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್ V2 ರಿಯಾಲ್ಟಿ ಗ್ಲೋ ಹಾಟ್ ಕೇಸಿ ಘೀ ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ ಕರ್ನಾಟಕ ಬ್ಯಾಂಕ್ ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ ಸೂರ್ಯ ಕೋಕೋನಟ್ ಆಯಿಲ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಕಲ್ಬಾವಿ ಕ್ಯಾಶ್ಯೂಸ್ SCDCC ಬ್ಯಾಂಕ್ ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್ VK ಡೆವಲಪರ್ಸ್ ಉಡುಪಿ ಕೆನರಾ ಬ್ಯಾಂಕ್ ನಾನಾ ಮಸಾಲಾ ಲೈಫ್ ಲೈನ್ ಚಿಕನ್ ಡೈರಿ ಡೇ ಐಸ್ ಕ್ರೀಮ್ ನಿಪ್ಪಾನ್ ಪೇಂಟ್ ಅಮೃತ್ ನೋನಿ ಆರೋಗ್ಯದ ಭರವಸೆ ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ.